ఒక కాండే లెక్కదు ఓదరే ఆపుజి దాగినకేండ ఇంట్లో ఇళ్ళలు తిండ్ర మత మల్పుని అని ఒరొర పుండి మల్పుವೆ ఒరొర ಅರಿತ ರೊಟ್ಟಿ ಮಲ್ಪುವೆ ಬೊಕ್ಕ ಒಂದು ಮಲ್ಪೆ ಇಂಚಿನ ಈ ಬೆಲ್ಲಕಾಯ್ದ ಗಟ್ಟಿ ಅವು ಮಲ್ಪೆ ಅವು ಪೂರ ಎಂಡನಿ ಮಲ್ಪ ಅನ್ಕೋತಾನೆ ಎಣ್ಣೆಕಾಯಿಟ್ಟು ಫುಡ್ ತಿಂದಿನೇ ಏರ್ಲ ಇನಿ ಮುಟ್ಟ ಬರ್ಕತ್ತಜ್ಜಿ ಈತಿನೇಟ ಬುರ್ಚಿಂದ ಪಂತಜಿ ಅಂಚ ಫುಡ್ ಆನ್ ಎಡ್ಡೆ ಅಂಚಾದ ನಾನು ಇಲ್ಲದ ಬೇಲೆಲ್ಲ ಮಲ್ಪ ಹೆಂಗ ತೀರ್ನಾತು ಓದ್ಬೇಕು ಆತ ಎಂಕ್ಲೆ ಕಲ್ಪೆರೆ ಇಲ್ಲಲ್ಲಿ ಐತು ಬೋಡೈನ ಮತ್ತೆ ಇಜ್ಜಿ ಅತ್ ಇಂಚೆ ಎಂಕಲ್ಡ ತುಲೆ ಇಂಚೆನೆ ಉಪ್ಪುಂಡವು ಬಂಡ ಒಂಜಿ ಲ್ಯಾಪ್ಟಾಪ್ ಪಂಡದು ನೆಟ್ ಪೂರ ಬರ್ಪುಂಡು ತುಲೆ ಊದರೆ ಬೋದು ಅನ್ನ ಎಡ್ಡೆ ಇರ ಮುಂದೆನ್ ಪೂರ ಕಲ್ಪೋಡು ಅನ್ನ ಯಾಕರ್ದ ಚಿತ್ರ ಹೊಡಿ ಹಲೋ ಹಲೋ ಪ್ಲೀಸ್ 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 ನಾನು ಒಂಜಿ ಕಂಡು ಬತ್ತಿಯೆ ನೆಟ್ಟ ಇಂಜೆಟ್ ಇಡೇಟ್ ದೀದು ಚಪಾತಿ ಲಾಟರ ಎಕ್ಸ್ಕ್ಯೂಸ್ ಮೀ ಮಿಸ್ ಮೇದಿನಿ ಅನ್ನ ಕಾರ್ ಬತ್ತುವೆ ದಯಮಲ್ತದ ಒಂಜಿ ಉಪ್ಪುನೆ ನಡ ಅಂಚತ್ತಿ ಇಂದು ಚಪಾತಿ ಮಲ್ಪೆರೆ ಆಪುನಿಂದೆ ಅದೇ ಪಾರ್ಶ್ವ ಆಪುನಿ ಏನಿತ್ತು ಚಿತ್ರ ಪೋಂಡತೆ ಯಾಕರ್ದ ಓಡಿ ಅವನು ಯಾಕರ್ದ ಮಾಡಿದ ಲೆಕ್ಕ ಒಂಜಿ ಓಡಿದೆ ಹೊಡೆತ ಲೆಕ್ಕ ಹಲೋ ನೀ ಇನ್ನು ಫೋನಿಗೆ ಹಿಂಗೆ ಕೊರ್ಲಿ ಅವೆ ಎಂಚಿನ ಜೋಕುಲಟಿಗೆ ಇರ್ನ ಪಕ್ಕಡೆ ಎಕಡೆ ದಿಂಚಿ ಪಂಪಾವು 1.5 ಲಕ್ಷ ಕೊರ್ತೈಕ್ ಯಾನ್ ಪಾಪ ಪುಣ್ಯ ತೂದು ಅಟ್ಲೀಸ್ಟ್ ಬರ್ಪಿ ವರ್ಷ ಅಂಡಲ್ಲ ಒಂಜಿ ಪಾಸಾಲೆ ಎಂಜಿ ಲ್ಯಾಪ್ಟಾಪ್ ಎಂಚಿನ ಒಪ್ಪುಂಡು ಆನ್ಲೈನ್ ಎಂಚಿನ ಒಪ್ಪುಂಡು ಪಂಡದಿರೆ ತೋಜಾಯಿನಿ ಈರ್ ರೆಟ್ ನಾಟಕ ಮಲ್ಪೋರು ಸರ್ಕಸ್ ಮಲ್ಪೋರು ಎಂಚಿನ ಒಂದು ಚಪಾತಿ ಹಾಕೊಂಡು ಮಿಷಿನ್ ಮಾಡಿದೇನೆ ಯಾರು ಇರು ನೆಕ್ಕೆ ನೆಟ್ಟೆ ಇರು ಮೇದಿನತ್ ಇರು ನಾದಿನಿ ನೆಟ್ಟೆ ಬೊಕ್ಕ ಪಾತಿರ್ ನೀರು ಬೊಕ್ಕದ ಇರು ಪಾಸಾತ ಜರ್ದ ಗುಂದಕ್ಕೆ ಯಾನ್ ಈರ್ನ ತುದು ಈರ್ನ ಪಾಪ ಪುಣ್ಯ ತೋದು ಈರ ತೋಜಾಯಿನಿ ಆತೆ ಓಕೆ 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 ಸಾರಿ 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 ಟಿವಿ ದಕ್ಕುಲ್ ತೂಪೇರು ಜೋಕುಲ್ ಏರು ಜೋಕುಲ್ 25 ವರ್ಷದ ಏರು ಜೋಕುಲ ಬುದ್ಧಿ ಜೈ ಶಾಲೆ ಪೋದು ಪಂಡದು